ಇನ್ನೇನು ಸ್ಪೆಷಲ್ ಪಾಪ್ಕಾರ್ನ್ ಮಲ್ತೊಂದುಲ್ಲ. ಫಸ್ಟ್ 2 ಚಮಚ ಎಣ್ಣೆ ಮಾಡೋಡು. ನೆಕ್ಸ್ಟ್ ಉಪ್ಪು, ನೆಕ್ಸ್ಟ್ ಮಂಜು ಅಂತ ಎಲ್ಲ ಮಿಕ್ಸ್ ಮಾಡ್ಕೊಡು. ಮಿಕ್ಸ್ ಮಾಡ್ತಾ ಇರಬೇಕು. ಮತ್ತೆ ಬೆಚ್ಚ ಆಗ್ತದೆ. ಬೆಚ್ಚ ಆಗಬೇಕು. ಒಂದು ಪಾಪ್ಕಾರ್ನ್ ತಂದೆ ½ kg ಒಂದು ಬೌಲ್ದ ಪಾಪ್ಕಾರ್ನ್ నేనైతే పాడొందిಲ್ಲ. ನೆಕ್ಸ್ಟ್ ಮಿಕ್ಸ್ ಮಾಡ್ತಲೇ ಅನ್ನ ಪೂರ ಒಟ್ಟು. ಫುಲ್ ಮಿಕ್ಸ್ ಮಾಡುತ್ತೆ. ಬೊಕೈಕು ಬಾಯಿ ಮುಚ್ಚಲೆ ಬೊಕ ಒಂಚೂರು ಗ್ಯಾಸ್ ಜೋರ್ದಿಲಿ. ಗೈಸ್ ತುಲೈತೆ ರೆಡಿ ಆತುಂಡು ಪೂರ ಪಾಪ್ಕಾರ್ನ್. ಗೈಸ್ ತುಲೆ ಪಾಪ್ಕಾರ್ನ್ ಪೂರ ರೆಡಿ ಆಡಿತ್ತೆ. ನಮ್ಮ ಟೇಸ್ಟ್ ಮಾಡ್ತದೆ ಎಂಚ ಸೂಪರ್ ಆತು. ನಿಕುಲ ಟ್ರೈ ಮಾಡ್ತಲೇ ಇಲ್ಲ ಇಂಚನೆ.